ಕರಿನ ಎಗ್ಗೆಡು ಸುರತರಾಜೆ ಬೊಕ್ಕ ಸಮಾಧಿಯಿಂದ ಪಂಪಿನ ವೈಶ್ಯನ ಕತೆಕೇನಿಯ ಇನಿತ ಎಗ್ಗೆಡು ಮಹಾಪ್ರಳಯ ಬೊಕ್ಕ ಮಧುಕೈಟ ಬೆರ್ನ ಸಂಹಾರದ ಮುಟದ ಕತೆಕೇನಿಗ ಲೋಕೊಡು ಸೃಷ್ಟಿಕಾಲ ಸುರುವಾಪಿನ ಪೊರ್ತು ಮೂಜಿಲೋಕಲ ನೀರಿಡು ಮುರ್ಕುದು ಪೋತಿನ ಸಮಯ ಮಿತ್ತ ಆಕಾಶೊಡ್ಲ ಭೂಮಂಡಲೊಡ್ಲ ಓಂಕಾರದ ಶಬ್ದ ಕೇಂದ್ರ ಸುರುವಾಪುಂಡು. ಆ ಸಮಯಡು ಮೂಜಿ ಶಕ್ತಿಲು ಉದಿತು ಬತ್ತುಂಡು. ಅವ್ವೇ ಬ್ರಹ್ಮ ವಿಷ್ಣು ಈಶ್ವರ ಅಂದು ಪಂಪಿನ ತ್ರಿಮೂರ್ತಿಲು. ಸತ್ಯಲೋಕದ ಬ್ರಹ್ಮದೇವರಿಗೂ ಸೃಷ್ಟಿದ ಬೇಲೆ, ವೈಕುಂಠವಾಸಿಯಾಯಿನ ಶ್ರೀ ವಿಷ್ಣುಗೂ ಲೋಕಪಾಲನದ ಬೇಲೆ, ಕೈಲಾಸದ ಈಶ್ವರಗೂ ಸಂಹಾರದ ಬೇಲೆನು ಆ ಲೋಕಮಾತೆ ಮಾಯಾ ಸ್ವರೂಪೊಡು ಬತ್ತದು ಪಟದು ಕೊರಿಯರು. ಆತನಗ ಬ್ರಹ್ಮದೇವರೆಗ್ಲ ವಿಷ್ಣು ದೇವರೆಗ್ಲ ಅಗಲಗಲ್ನ ಬೇಲೆದ ವಿಷಯಡು ತಾನು ಮೇಲು ಎಂದು ಪಂಪಿನ ಅಹಂಕಾರ ಮೂಡುಂಡು. ಆಂಡ ಈಶ್ವರ ದೇವರು ಎಂಕ್ಲ ವಿಷ್ಣುಗ್ಲ ಭೇದ ಇಜ್ಜಿಂದು ಪಂಡದು ವಿಷ್ಣು ದೇವರಡ ಸೇರೊಂಡೇರು. ಬ್ರಹ್ಮ ಬೊಕ್ಕ ವಿಷ್ಣು ದೇವರು ಒರಿಯನ ಬಂಜಿಗು ಬೊಕ್ಕೊರಿ ಪೋದು ಬಂಜಿಡು ದಾದ ಉಂಡೂಂದು ತೂದು ಬತ್ತಿ ಬೊಕ್ಕ ಏರು ಮಿತ್ತು ಎಂದು ತೀರ್ಮಾನ ಮಲ್ಪುಗಾ ಪಂಡದು ಪಂತ ಪಾಡೊನ್ವಿರು. ಸುರುಟು ಬ್ರಹ್ಮದೇವರನ ಬಂಜಿಗೆ ವಿಷ್ಣು ದೇವರು ನೂರಿಯರು. ಅವಳು ತಿರ್ಗದು ತೂನಗ ಅರ್ನ ಬಂಜಿ ಬಂಗಾರದ ಬಣ್ಣೊಡು ತೋಜಿದು ಬತ್ತಳು. ಅಂಚಾದು ಬ್ರಹ್ಮದೇವರಿಗೆ ಹಿರಣ್ಯ ಗರ್ಭ ಅಂದಲ ಕುಡೊಂಜಿ ಪುದರು ಉಂಡು. ಅಂಚೆನೆ ವಿಷ್ಣುದೇವರನ ಬಂಜಿದ ಉಲಯಿ ಬ್ರಹ್ಮದೇವರು ಪೊಗ್ಗಿಯರು. ಅಲ್ಪ ಜಲಪ್ರಳಯದ ದೃಶ್ಯ ಮೂಜಿ ಲೋಕದ ದೃಶ್ಯಲ ತೋಜಿದು ಬತ್ತಳು. ಬ್ರಹ್ಮದೇವರು ಬಂಜಿದ ಉಲಯಿ ತಿರ್ಗೊಂದು ಉಪ್ಪನಗ ವಿಷ್ಣುದೇವರು ಗೋಲಿದ ಮರತ ಇರೇಟು ಪುರುಬಾಲದ ರೂಪೊಡು ಯೋಗ ನಿದ್ರೆಗೆ ಜಾರುವೆರು. ಅಪಗ ಅರೆನ ಕೆಬಿಡ್ದು ರಡ್ಡು ಕ್ಷುದ್ರ ಶಕ್ತಿಲು ಪಿದೈ ಬರ್ಪ ಅಕುಲೆ ಮಧು ಕೈಟಬೇರು. ವಿಷ್ಣುದೇವರನ ಬಂಜಿಡ್ದು ಪಿದೈ ಬರ್ರೆಗ್ ಬ್ರಹ್ಮದೇವರಿಗೆ ಸಾದಿಯೇ ತಿಕ್ಕುಜಿ. ಕಡೆಕಾದು ವಿಷ್ಣುದೇವರನ ಪೂವೊಲ್ದ ದಂಡಡು ಅರಳಿನ ತಾಮರೆ ಪೂಟು ಪಿದೈ ಬರ್ಪಿರು. ತಾಮರೆ ಪೂತ ಮಿತ್ತು ಅಟ್ಟೆ ಪೊದಿದು ಕೊಲ್ಲುವೆರು. ಆತನಗ ಮಧು ಕೈಟಬೇರು ಬ್ರಹ್ಮದೇವರನ್ನು ತಿನ್ರೆಗಿಂದು ಪಾರು ಬರ್ಪೆರು. ಅಗಲ್ನ ಘೋರ ರೂಪ ತುಯಿನ ಬ್ರಹ್ಮದೇವರು ಕೂಡ ತಾಮರದ ದಂಟಡು ದೆಂಗದು ಕೊಲ್ಲುವೆರು. ಮಧು ಕೈಟಬೇರು ಅರೆದೊಂದು ವೈಕುಂಠ ಇಡೀ ಕಲಕೊಂದು ಯೋಗ ನಿದ್ರೆಡೆ ಇತ್ತಿನ ವಿಷ್ಣು ದೇವರನ ಕೈತಲು ಬರ್ಪೆರು. ವಿಷ್ಣು ದೇವರೆಗ್ಲ ಮಧು ಕೈಟಬೇರೆಗ್ಲ ಘೋರ ಯುದ್ಧ ಆಪುಂಡು. ಕಡೆக்கு ವಿಷ್ಣು ದೇವರೇ ತನ್ನ ತೊಡೆಟು ಮಧು ಕೈಟಬೆರ್ನ ರುಂಡ ಕಡ್ತದು ಐಕು ಚರ್ಮದ ಪೊದಿಕೆಡು ಮುಚ್ಚಿದು ಭೂಮಿನು ಉಂಡು ಮಲ್ಪುವೆರು. ಒಂದು ಯೋಗ ಮಾಯೆ ಜಗನ್ಮಾತೆನ ಮಾಯಾಜಾಲ. ಭೂಮಿ ಉಂಡಾಯಿ ಬೊಕ್ಕ ತ್ರಿಮೂರ್ತಿಲು ಸೃಷ್ಟಿ ಸ್ಥಿತಿ ಲಯದ ಕರ್ತವ್ಯ ಸುರು ಮಲ್ಪುವೆರು. ಸರಿ ಬಂದುಲೆ ಮಧು ಕೈಟಬೆರ್ನ ಸಂಹಾರದ ಕತೆ ಕೇನಿಯರದೆ ನನ್ನ ದುಂಬುದ ಎಗ್ಗೆಡು ಮಾಲಿನಿನ ಕತೆ ಕೇನುಗ ಸೋಲ್ಮೆಲು ಬಂದುಲೆ.